ದಾದ ತೂಪಿನಿ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜೆರ್ಡ ತಾರೈಡ್ ಮಂಡೆ ಪಾಡ್ರೆ. ಕ್ಯಾಮರಾ ಬೋಣ ಅಂದು ಕ್ಯಾಮರಾಮನ್ ಏ ದಾದಂಡಿ ತಂಡ. ಅದೇ ಗೊತ್ತುಂಡು ವೀಕ್ಷಕರೇ, ಯಾನಿನ್ ಇಲ್ಲಡಂತೆ ಫ್ರೀ ಇತ್ತೆ. ಅಂಚ ಮಂಜಲ್ ತೆರೆತ ಗಟ್ಟಿ ಮಲ್ಪುಗ ಅಂದಾಂಡ್. ಅಂಚ ಮೂಲೆಡಿತ್ತಿನ ಈ ಬಡ್ಡು ಬಿಸಾತಿನ ಪತೊಂದು ಮಂಜಲ್ ತೆರೆ ಕೊಯ್ಯರ ಬೈದೆ. ಈ ಲಾಗ್ ಅಂದ್ ಸಾರಿ ಲಾಗ್ ಮಲ್ಪಂದೆ ಸುಮಾರು ದಿನ ಆಂಡ್. ಅಂಚ ಇನ್ನೊಂಜಿ ಲಾಗ್ ಮಲ್ಪುಗ ಅಂದ್ಲ ಆಂಡ್. ಬಲೆ ಇತ್ತೆ ನಮ್ಮ ಮಂಜಲ್ ತೆರೆ ಕೊಯ್ಯೊಂದು ಬರ್ಕ. ಓ ಕ್ಯಾಮ್ರಾಗಾರ್ ಕ್ಯಾಮ್ರಾಗಾರ್ಲು ದಾದ ಗೊತ್ತ ನಿಕುಲಡೆ ಬರ್ಪುನು. ಇತ್ತೆ ಯಾನೆ ಪೋಡತಾ ಸರಿ. ಮೂಲುಲ್ಲ ಮೂಲುಲ್ಲ ಏನು ಮೂಲುಲ್ಲ ಮಂಜಲ್ ತೆರೆ ಕೊಯ್ಯರೆ ಬತ್ತೆ. ಇರೆ ಮಲ್ಲ ಮಲ್ಲ ಉಂಟು ತೂಲೆಗೆ. ಒಂದು ಮಂಜಲ್ ತೆರೆನ ಶುಂಠಿದ ಇರೇನ ಅಂದ್ ಗೊತ್ತಾ ಒಂದು ಇಜ್ಜಿ ಒಂತುಲೆ ಒಯ್ಯಿಕ್ಲ ಕನ್ಫರ್ಮ್ ಮಲ್ತೊನುಗ. ಹಾ, ಇನ್ನು ಮಂಜಲ್ ತೆರೆನೆ ಬಚಾವ್. ಸದ್ಯಕ್ಕೆ ಈತ್ ಮಂಜಲ್ ತೆರೆ ಯಾವ ಬಂದಲೆ ನಮ್ಮ ನಮ್ಮ ಬೇಗ ಆವೊಡು ಹರಿಪುರ ಕಡೆದೆ. ದಾಯೆ ಪಂಡ 4 ಗಂಟೆ ಕರೆಂಟ್ ಪೋಪುಂಡು ಪನೊಂದುಲ್ಲೆರ್. ಬೊಕ್ಕ ಒಂಜಿ ವೇಳೆ ಕರೆಂಟ್ ಪೋಂಡ ಬೊಕ್ಕ ಕಲ್ಲುಡೆ ಕಡೆಯೊಡು ಆಪುಂಡು. ಮಸ್ತ್ ಲೇಟ್ ಆಪುಂಡು. ಒಂದು ಇರೆ ಒಂದು ಇರೆ ಮಸ್ತ್ ಮಲ್ಲ ಮಲ್ಲ ಉಂಡು. ಅಂಚ ನಮ್ಮ ಇನ್ನು ಕಚ್ಚ ಮಲ್ಪುಗ. ಒಂದು ಇಂಚ ಮಂತ್ ಮಲ್ಲ ಮಲ್ಲ ಆಪುಂಡು. ಕಟ್ ಮಾಡ್ತೀನಿ ಯಾನ್ ಹುಷಾರತಿ. ಒಂದು ಉರ್ಪೆಲರಿ ಯಾನ್ ಕೋಡೆ ರಾತ್ರಿ ನೆನೆ ಪರ ಮಾಡಿದ್ದೆ ನೀರು. ಉಪ್ಪು ಸಣ್ಣ ಉಂಟು ಐಕ್ ಮುಚ್ಚಾಡ ಮುಚ್ಚಿದ್ದು ನಮ್ಮ ಬಾಕಿದ ಬೇಲೆ ಮಲ್ಪುಗ ಹೋಯ್. ಮಲ್ಲ ಮಲ್ಲ. ಅಂಚೆ ಮಲ್ಪೊಚ್ಚುದೆ. ದಾದ ತೂಪಿನಿ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜೆರ್ಡ ತಾರೈಡ್ ಮಂಡೆ ಪಾಡ್ರೆ. ಆ ಕ್ಯಾಮರಾ ಪೋಣ ಅಂದು ಕ್ಯಾಮರಾಮನ್ ಏ ದಾದಂಡ್ಯಾ. ತಾಗಿಂದ ತಾಗಿ ಗ್ರೈಂಡರ್ ಹೋಯ್ತು ಬಂದ ಸಣ್ಣಾಂಡು ಯಾವುದು ನೀನು ದೆಪ್ಪುಗನಮ್ಮ. ಅತ್ತಿಯೇ ಇತ್ತೆ ಪೂರ ಒಟ್ಟು ಮಲ್ತು ಮುರಿಯಪುನತ್ತ ಬಜಿಲು ಬೆಲ್ಲ ತಾರಾಯಿ ಎಳ್ಳು ಪದೆಂಗಿ ಸಲಾಯಿ. ಹಾ. ಆಯ್ಕ ಹಾಪುಜವು ಅಂತ. ಆಪುನ್ ಅವೇ ಮುಂದಕ್ಕೆ ಮುಟ್ಟಿ. ಬೊಕ್ಕ ಶಾಕ್ ಆಯ್ತು. ವೈಕ್ ಅವು ಮುಟ್ಟಿ. ನೀರು ಇತ್ತುಂಡು ತೋಚಿಂಡು. ಇಲ್ಲ ಬೆಲ್ಲ ಬೇರೆ ಆಪುಜಮ್ಮ. ಧರ್ಮ ಗಂಜಿ ಬೆಲ್ಲ ಬಾಯಿಪೋಂಡು ಇತ್ತೆ ಪೂರನ ಪ್ರಿಪೇರ್ ಮಲ್ತೊಂದುಂಡು. ನೆಕ್ ಮಂತೆ ಬೆಲ್ಲ ಪೊಡಿ ತಿನ್ನಂತ ಬೆಲ್ಲ ಪಾಡೋಡು. ಮತ್ತೆ ಬಜಿಲ್ ಪಾಡೋಡು. ಏಲಕ್ಕಿ ಪೊಡಿ ಮಂತಿದ್ದೀನಿ. ಏಲಕ್ಕಿ ಬೊಕ್ಕ ತುಪ್ಪೊಡು ಪೊತ್ತುದಿನ ಪದೆಂಗಿ ಸಲಾಯಿ, ಎತ್ತದ ನೈಟ್ ಪೊತ್ತುದಿನ ಪದೆಂಗಿ ಸಲಾಯಿ. ಬೊಕ್ಕ ಒಂತೆ ಪೊತ್ತುದಿನ ಬೊಲ್ದು ಎಳ್ಳು. ಈ ಥರನ ಪಾಡ್ದು ಸಮ ಮುರೆಪೊಡು. ಮೊಬೈಲ್ ಹಂಚಿಕೊನೋದಿ ಕಮೇಣ ಬರ್ಪೋಡು ತೂಲಗೆ. ಸಖತ್ ತೋಜಿಂಡತ. ಬೆಲ್ಲ ಅಂತೆ ಕಮ್ಮಿ ಅಂಡ ಆಂಡಲ ಮಲ್ಲೆಜ್ಜಿ ಜಾಸ್ತಿ ಸ್ವೀಟ್ ಆಂಡಲ ಅವು ತಿಗಲೆ ಸುಟ್ಕೊಂಡು. ಇತ್ತೆ ನಮ್ಮ ಒಂಜಿ ಒಂಜಿ ರೇಕ್ ಪತ್ ಬಂಧನ ಉಂಡಾತಿ ಕಡೆ ರೀತಿನ ಅವೇನ ಪತ್ತ ಒಂದು ಪೋಡು. ಇತ್ತೆನೆ ರೆಡಿ ಮಂತ್ ರೀತಿನ ಪೂರ ನಾನು ಪಾಡೋಡು. ಫುಲ್ ಸ್ಪ್ರೆಡ್ ಮಾಡ್ತದೆ. ಅದು ಬೊಕ್ಕ ಅವೇನ ಇಂಚ ಮಡಿಕೊಡು, ಫುಲ್ ಜಾಯಿಂಟ್ ಆವಡು. They ಮಂಜಲ್ ದಿರೆತ ಗಟ್ಟಿ ಅರಿಶಿನ ಎಲೆಯ ಕಡುಬು. ಇದನ್ನಿನ್ನು ಬೇಪಾವಡು. ಹಾಕಿ ತುಲೆ ಮಂಜಲ್ ದೆರೆತ ಗಟ್ಟಿನ ಪತ್ತದಾಂಡ್ ನನ್ನ ಬೇಪಾವನ ಮಾತ್ರ ಬಾಕಿ. ಬೊಕ ಬಂದವಂತೆ ಜಾಸ್ತಿ ಆಂಡ್. ಅಂಚ ರಫ್ ಪಿರವು ಪೋದು ಬಾರದೆರ ಕಂತದು ಐಟ್ ಪತ್ತ ದೀಯೆ ಮಲ್ಲೆಜ್ಜು. ಯಾನ್ ತಿನ್ಪುಜಿ, ಅಂಕ್ ಮಂಜಲ್ ದೆರೆತ ಗಟ್ಟಿ ತಿಕ್ಕುಂಡ ಯಾವ. ಇದೇಕ್ ಒಂದು ಉಪ್ಪೊಲಿಗೆ ರೇಟ್ ಒಂಜಿ ಪತ್ತಾದೀನಿ. ಏನಂದೇನು ಬೇರೆ ದಿಯರೆ ಪೊಪ್ಪೆ. ತೆಪ್ಪು ಬರ್ತದೆ, ತೆಪ್ಪು ಬರ್ತದೆ. ಮಂಜಲ್ ತೆರೆತ ಗಟ್ಟಿ ಬೈತಿಂಡು ಕಮ್ಮೆನೆಲ್ಲ ಬರೋದುಂಟು. ಟೇಸ್ಟ್ ಮಾಡ್ತಾ. ಇದೆ. ಪಾಪ ಇದೆ ಇದೆ ಅತ್ತ ಸ್ವಾತಿಂದ. ಅವನ ತಟ್ಟೆಗೆ ಒಂದೆರಡು ಪಾರ್ಟ್ ಕೊಟ್ಟು. ಓ ಬಾ, ಮೈಲ್ಡ್ ಸ್ವೀಟ್ ಆತನು, ಸೊಗಾತನು. ಇನ್ನೊಂದು ಸತಿ. ಸೊಗಾತಿನಮ್ಮ. ಹಾ. ಐನು ಗಟ್ಟಿಗುರು. ಸಾಕಾಗ್ತಾನೆ. ಇದೆಂತ ಎದುರು ವಾ ಚಾಕ್ಲೇಟ್ ಲೈಕ್ ಜಿದೆ ಪಂಡ ಆತೊಂಜಿ ಫ್ಲೇವರ್ ಕೊರೊಂದುಂಡು. ಆಂಡ ಚಾಕ್ಲೇಟ್ ತಿಕ್ಕಂಡ ಬಿಡ್ಪುಜಿ. ಟಿವಿ ಚಾಕ್ಲೇಟ್ ಮಜಾ ಇದೆ, ಗ್ಯಾಸ್ ಬಾರಿ ತಿಂಗ. ಉಂಟುವೆ ಗೊಪ್ಪ ವೀಡಿಯೋ ವಿಡಿಯೋ ಒಂದುಂಡು. ಯಾರು ಮಂಜಲ್ ದೇರತೆ ಗಟ್ಟಿ ತಿನ್ಪುನ ಇಲ್ಲ ತಿನ್ಲೆ. ಇಲ್ಲ ಅಂದ್ರೆ ನಮ್ಮ ಪಕ್ಕದ ಮನೆ ಗೀತಕ್ಕ ಅಷ್ಟು ದೊಡ್ಡಾದ್ಮೇಲೂ ನನ್ನ ಬಿಟ್ಟು ಹೋಗಲ್ವಾ? ಇಲ್ವೇ ಇಲ್ಲ, ನಾನು ನಮ್ಮ ಓಕೆ, ಬೈ ಬಾಯ್. ಏರೆಗಂಡನ ಮಂಜಲ್ ದೇರತ ಗಟ್ಟಿ ಬೋಡಾಂಡ ಕಮೆಂಟ್ ಬಾಕ್ಸ್ ಮಂಜಲ್ ದೇರತ ಗಟ್ಟಿ ಬಂದು ಕಮೆಂಟ್ ಮಾಡ್ಕೊಳ್ಳಿ. ಬರ್ಬೇಡ ಮಂತು ಬರ್ಕ ದಯಪಂಡ. ಈ ಸಾರ್ತಿ ಮಂಜಲ್ ದೇರ ಮುಗ್ಗಿಂಡು. ನನ್ನ ತಿಕ್ವೆ ಸೊಲ್ಮೆಲು ಅಮ್ಮನಾಲ ಒಂಜಿ ಬಾಯಿಗೆ. ಸ್ವಲ್ಪ. ಬಾಯ್ ಬಾಯ್ ಬಾಯ್.